Hi guys, welcome back to M H Creations YouTube channel. ಎಂಕುಲು ನೆಲ್ಲಿಗಿರ್ತೋ ಬೈತ ಪುರಾತನವಾಯಿನ ದೇವಸ್ಥಾನ ಮುಲ್ಪ ಮುಲ್ಪ ದಾದ ಪಂಡ ಉಂದೆನ್ ಕರ್ನಾಟಕದ ಅಮರನಾಥ ಗುಹೆ ಅಂದ್ ಪನ್ಪೆರ್. ಅವುಲು ಅಮರನಾಥ ಗುಹೆ ಇಂಚನ ಅಲ್ಪ ಉಲಾಯಿ ಶಿವಲಿಂಗ ಉಂಡ, ಅಲ್ಪ ಅಭಿಷೇಕ ಮಲ್ಪೆರ್. ಅಂಚನೆ ಮೂಲ ಉಲಾಯಿ ಶಿವಲಿಂಗ ಉಂಡು, ಐಕ್ ಪೋದು ನಮ ಅಭಿಷೇಕ ಮಲ್ಪ. ಇಗ್ಲೆ ಪೂರ ಎಕ್ಸ್ಪೀರಿಯನ್ಸ್ ಎಂಕುಲು ವಿಡಿಯೋ ತೂಪವ. ಎಂಕುಲು ಫಾಲೋ ಆವೊಂದು ವಿಡಿಯೋ ಕ್ಲಿಪ್ ಮಲ್ಪೊಚ್ಚಿ. ಬಲೆ ಪೋಯಿ. ಈ ದೇವಸ್ಥಾನ ಬರ್ಪಿನ ರೂಟ್ ನಿಂಗಲು ಡಿಸ್ಕ್ರಿಪ್ಷನ್ ಪಾಡ್ದ. ಕಟೀಲು ರೂಟ್, ನಮಕ್ ಕುಡ್ಲಾರ್ದ ಕಟೀಲು ಬರ್ಪಿನ ರೂಟ್. ಇದು ಶಿವ ದೇವಾಲಯ, ಸೋಮನಾಥೇಶ್ವರ ದೇವಾಲಯ ಪನ್ಪೆರ್. ದೇವೆರ್ನ ಗರ್ಭಗುಡಿ ಉಂದು. ಫಸ್ಟ್ ಉಲಾಯಿ ಪೋದು ಕೈ ಮುಗ್ಗಿಗ, ಬೊಕ್ಕ ಗುಹೆತಂಚಿ ಪೋಯಿನವ. ಏಪಲ ಶಿವ ದೇವಸ್ಥಾನಡು ಪೂರ್ತಿ ಸುತ್ತು ಬರ್ರೆಜ್ಜಿ, ಅರ್ಧ ಸುತ್ತು ಪಂಡ ಅರ್ಧ ಮುಟ ಪೋದು ಪಿರ ಬತ್ತ್ ಕೂಡ ಆಮೇಟ ಅರ್ಧ ಮುಟ ಬತ್ತು ಪೋಪಿನಂಚಿನ. ಇಟ್ಲೆ ಪೂರ ಗೊತ್ತುಪ್ಪು. ಕೆಲವು ಶಿವ ದೇವಸ್ಥಾನಗಳು ಉಂಡು ಪೂರ್ತಿ ಸುತ್ತಲ, ಮುಲ್ಪ ಮಾತ್ರ ಅರ್ಧ ಸುತ್ತು ಬತ್ತಿಂಚ ಪೋಯೆರೆ. ದೇವಸ್ಥಾನದ ಅಂಗನೊಡೆ ಬಲಭಾಗಡು ಗುಹೆ ಉಪ್ಪುಂಡು. ಗುಹೆಕ್ ಪೋವೊಡ್ ದುಂಬು ಕೆರೆಟ್ ಮೀದು ಬರೊಡು. ಬಲ ಕೆರೆಟ್ ಮೀದು ಶುದ್ಧ ಆದ್ ಬೊಕ್ಕ ಗುಹೆ ತುಲಾಯಿ ಪೋಯೆರೆ. ಎಂಕುಲು ಕೆರೆಕ್ ಮೀಯರೆ ಪೋವೊಂದಿಲ್ಲ. ದೇವಸ್ಥಾನದ ಪಿರಾವಡೆ ಉಂಡು ಕೆರೆ, ಚೂರು ನಡಪೋಡು ಮಾತ್ರ. ತೂಲೆ, ಕೆರೆ ತಡೆ ಬತ್ತ. ದುಂಬುದ ಕೆರೆ, ಮುಲ್ಪ ನೀರ್ಲ ಕಮ್ಮಿ ಉಂಡು. ದಾಲ ಇಂಪ್ರೂವ್ಮೆಂಟ್ ಪೂರ ದಾಲ ಇಜ್ಜಿ. ಮುಲ್ಪ ಮೀದ್ ನಮ ಗುಹೆ ತುಲಾಯಿ ಪೋಯೆರೆ. ಚಳಿಲ ಆಪುಂಡು, ಇತ್ತೆ ಜಾಸ್ತಿ ಚಳಿ ಉಂಡತೆ. ಬೊಕ್ಕೊಂಜಿ ದಾದ ಪಂಡ, ಗುಹೆ ತುಲಾಯಿ ಪೋಯೆರೆ ಚೀಟಿ ಮಲ್ಪೊಡು. ಚೀಟಿ ಮಲ್ತುದು ಅವ್ಲು ಮೀದ್ ಬತ್ತುದು ಮೂಲು ದೇವೆರ್ನ ಎದುರು ಸಂಕಲ್ಪ ಮಲ್ಪೊಡು. ಮನಸ್ಸುಡು ದಾಲ ಎನ್ನುದು ಅಲ್ತುರ್ದು ಬೊಕ್ಕ ಗುಹೆ ತುಲಾಯಿ ಪೋಡು. ನಮ ಗುಹೆ ತುಲಾಯಿ ಪೋನಗ ಕಾಲಿ ಮೈಟ್ ಪೋಡು. ಒಂಜಿ ಮುಂಡು ತುತ್ತೊಂದು ಇಜ್ಜಿಂಡ ಬೈರಸ್ ತುತ್ತೊಂದು ಪೋಡು. ಪ್ಯಾಂಟ್ ಶರ್ಟ್ ಪೂರ ಪಾರ್ದ್ ಗುಹೆ ತುಲಾಯಿ ಪೋಯೆರೆ ಎಂಟ್ರಿ ಇಜ್ಜಿ. ಮೂಲು ನಿಕ್ಲೆಗ್ ತೋಜೊಂದುಲ್ಲ, ದಾವು ಉಲಾಯಿ ಬೋಪುನ ಸಾದಿ ಗುಹೆತಲಾಯಿ. ಭಟ್ರೆಗ್ಲೆನ್ ಉಲಾಯಿ ಲೆತೊಂದು ಪೋಪೆರ್. ಮುಲ್ಪ ಗ್ಯಾಲರಿ ಥ್ರೂ ಪೋಯೆರೆ ಉಲಾಯಿ. ಉಂದು ವಿಡಿಯೋ ಪಾರ್ದ ಎಂಕುಲು. ಉಂದು ಎಂಕಲ್ನ ವಿಡಿಯೋ ಅತ್ತ್, ಎಂಕುಲು ಬೇತೆ YouTube channel download ಮಲ್ತ್ ಪಾಡ್ದಿನಿ. ಉಂದು ಗುಹೆ ತುಲಾಯಿ ಫಸ್ಟ್ ಪೋನಗ ಒಂಚೂರು ಫಸ್ಟ್ ಸರ್ತ ಉಪ್ಪು, ಬೊಕ್ಕ ಬಗ್ಗೊಂದು ಬಗ್ಗೊಂದು ಲಾಸ್ಟ್ ಕುಲ್ಲೊಂದು ಪೋಡು. ಲಾಸ್ಟ್ ಗ್ ಒಂಜಿ ಮೂಮೆಂಟ್ ಆನಗ ಜೆತ್ತೊಂದು ಪೋಯೆರೆ ತಿಕ್ಕುಂಡು. ಪೋಂದುಲ್ಲೆರ್, ಜೆತ್ತೊಂದು ಅರ್ ದುಂಬು ಬೊಲ್ಪ ಪತ್ತೊಂದು ಪೋಪೆರ್. ಎಂಕುಲು ಅರ್ನ ಪಿರಾವುಡೆ ಪೋಡು. ಅರ್ ಅಲ್ಪ ಅಲ್ಪ ದೀಪ ಪೊತ್ತೊಂದು ಪೊತ್ತೊಂದು ಪೋಪೆರ್. ಉಂದು ಗುಹೆ ಒಂಜಿ 210 ಮೀಟರ್ ಉಂಡು. 210 ಮೀಟರ್ ದೂರ ಉಂಡು ಉಂದು. ಉಂದು ಗುಹೆ ತುಲಾಯಿ ಶಿವಲಿಂಗಲ ಉಂಡು. ಉಂದೆಕ್ ನೀರುಡು ಅಭಿಷೇಕ ಮಲ್ಪೊಡು. ಅಭಿಷೇಕ ಮಲ್ತಿನ ನೀರು ನಮ್ಮ ತರೆಕ್ ಬೂರುಂಡ ಬಾರಿ ಎಡ್ಡೆ, ನಮ್ಮ ಇಷ್ಟಾರ್ಥ ಸಿದ್ಧಿ ಆಪುಂಡು. ಅಂಚನೆ ಚೂರು ದುಂಬನ್ನಗ ಮುಲ್ಪ ಒಂಜಿ ಗುಹೆತ ಮಣ್ಣು ತಿಕ್ಕುಂಡು. ಐತ ವಿಶೇಷತೆ ದಾದ ಪಂಡ, ಆ ಮಣ್ಣುನು ಚರ್ಮೊಲೆಗ್ ಪಾಡ್, ಚರ್ಮ ರೋಗ ಅವು ಆಂಡ ಇತ್ತುಂಡ ಪಾಡುಂದಾಂಡ ಅವು ನಿವಾರಣೆ ಆಪುಂಡು ಪನ್ಪೆರ್. ಚೋಜನತೆ ಉಂದೆ ಐತ ಮಣ್ಣು. ಐತ ಮಣ್ಣು ನಮಕ್ ಪ್ರಸಾದ ರೂಪಡ್ ಬೊಕ್ಕ ಕೊರ್ಪೆರ್. ಮುಲ್ಪ ಗುಹೆತ್ತುಲ ಜಾಬಾಲಿ ಮಹರ್ಷಿ ತಪಸ್ಸು ಕೊಲ್ದಿತ್ತೆರ್. ಆ ತಪಸ್ಸು ಕೊಲ್ದಿನ ಜಾಗೋಡು ಜಾಬಾಲಿ ಮಹರ್ಷಿನ ಮೂರ್ತಿ ದೀದ್ ಪೂಜೆ ಮಲ್ಪುವೆರ್. ಈ ಗುಹೆತುಲಯಿ ರಡ್ಡ್ ಗುಹೆ ಕುಲ್ಲುಲ್ಲ. ಐಟ್ ಒಂಜಿ ಗುಹೆ ಕಟೀಲು ಶ್ರೀ ಕ್ಷೇತ್ರ ಸೇರುಂಡು, ಬೊಕ್ಕೊಂಜಿ ಗುಹೆ ಕಾಶಿಗ್ ಪೋಪುಂಡು ಪನ್ಪೆರ್. ಆಂಡ ಆ ಗುಹೆಕ್ ಇತ್ತೆ ಎಂಟ್ರಿ ಇಜ್ಜಿ, ಪೋಪೆ ಉಲಾಯಿ ಪೋಯೆರೆ ಎಂಟ್ರಿ ಇಜ್ಜಿ. ನನ ಗುಹೆರ್ದ್ ಪಿದಾಯಿ ಪೋಪಿನಿ. ಪಿದಾಯಿ ಪೋನಗಲ ಅಂಚೆ ನಮ ಉಲಾಯಿ ಎಂಚ ಬತ್ತನ ಅಂಚನೆ ಉಲಾಯಿ ಪಿದಾಯಿಲ ಪಿದಾಯಿ ಪೋಪಿನಿ. ಫಸ್ಟ್ ಕುಲ್ಲೊಂದು ಜೆತ್ತೊಂದು ಬೊಕ ಲಾಸ್ಟ್ ಗ್ ಎಂಡ್ ಉಂತೊಂದು ಪಿದಾಯಿ ಬರ್ಪ. ಈ ಗುಹೆ ದಾದ ಪಂಡ, ವರ್ಷಗ್ ಆಜಿ ತಿಂಗಳು ಮಾತ್ರ ಓಪನ್ ಉಪ್ಪುಂಡು. ಬೊಕ್ಕ ಉಂದು ಓಪನ್ ಉಪ್ಪುಜಿ. ಬೊಕ್ಕ ಆಜಿ ತಿಂಗಳು ಕ್ಲೋಸ್ ಆದ್ ಉಪ್ಪುಂಡು. ಈ ಗುಹೆ ತುಲಾಯಿ ಬಂಡೆ ಕಲ್ಲುರ್ದ್ ನೀರು ಡಾಟ್ ಡಾಟ್ ಬೂರೊಂದು ಉಪ್ಪುಂಡು. ಯಾಪ ತೂಂಡಲ ವರ್ಷ ಇಡೀ ಉಪ್ಪುಂಡು. ಅಂಚಾದ್ ಈ ಗುಹೆಕ್ ನೆಲ್ಲಿ ತೀರ್ಥ ಪಂದ್ ಪುದರ್. 12 ಗಂಟೆ ಬಂದ ಆಪುಂಡು ಮುಲ್ಪ. ಬಲೆ ನಮ್ಮ ದೇವಸ್ಥಾನ ಒಂಚೂರು ಎದ್ದು ತೂಕನ. ಬಲೆ ಬಲೆ ಬಲೆ. ಟೈಮಿಂಗ್. ಮತ್ತ ಮಲ್ಲ ಸಣ್ಣ ಅಲ್ಲ ಸೈಜ್. ಆಕ್ಚುಲಿ ದಾದ ಗೊತ್ತುಂಡೆ, ಗುಹೆತುಲ ಪೋಪಿನ ಒಂಜಿ ಎಕ್ಸ್ಪೀರಿಯನ್ಸ್. ಸೂಪರ್ ಆತು. ಇರೆಗ್ ಸ್ಟಾರ್ಟಿಂಗ್ ಇಂಚ ಬಗ್ಗೊಂದು ಪೋಯಡ, ಬೊಕ್ಕ ಡೌನ್ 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 ಆಯ್ನ ಸತಿಗೆ ನಿಕ್ ಬೊಕ್ಕ ಇರ್ ಲಾಸ್ಟ್ ಜೊತೊಂದು ಪೋಡಾವು ಅಂತ ನೀರ್ಲ ಒಪ್ಕೊಂಡು ಅಂಡ ಸುರು ಪೋಯಿನಾಗ್ಲಿ ಒಂಥರ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್. ಎನ್ನ ಮಾತ್ರ ಬೇರೆ ಒಂಜಿ ಲಕ್ಕ ಅಂದ್ ಮಾತ್ರ ಒರಿಯನ ಗಂಟು ಮಾತ್ರ ಒಂಚೂರು ಗೆರೆ ಹೊಡ್ದಿದ್ದು. ಗಂಟು ಗರಿದು ಹೋಗ್ತು ಬಡ ಯಾಂಚೂರು ಉದ್ದದೆ ಅಲ್ಪ ಒಂಚೂರು ಬಂಗ. ನಮಗೆಂಚಲ ಓಲ ನೂರ ಪೋಪೆ. ನಮಕ್ ರಡ್ಡ್ ಸಬ್ಸ್ಕ್ರೈಬರ್ ತಿಕ್ಕಿದೆ ತೂಲೆಗ್. ಯಾಕಂದ್ರೆ ಹೊಸ ಸಬ್ಸ್ಕ್ರೈಬರ್ ನಕಲು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಮಿಸ್ ಮಾಡ್ಬಚ್ಚಿ. ನಿಕುಲ್ಲ ಅಂಚೆನೆ ವಿಡಿಯೋ ಆ ಫುಲ್ ತೂಲೆ, ಅರ್ಧ ತೂವಚ್ಚಿ, ಸ್ಕಿಪ್ ಮಲ್ಪೊಚ್ಚಿ. ಫುಲ್ ತೂಂಡ ನಿಕ್ಲೆ ದಾಲ ವರ್ಕೌಟ್ ಆಪಿನಿ. ಆಡ್ ಬತ್ತು ನಾವೆಲ್ಲ ತೂಲೆ. ಅಲ್ಲ, ಅವು ಸಿಂಗಲ್ ಮಾತ್ರ ಪಾಕ. ಆಕ್ಚುಲಿ ಮುಲ್ತ ದಾದ ಬಂಡ ಜಾತ್ರೆ ಇಂಚೋಗು ಮುಗಿನಾತೆ. ಮತ್ತೆ ಅವೇ ಜಾತ್ರೆದ ಪೂರ ಪ್ರಿಪ್ರೇಷನ್ ಅದು ದೇವಸ್ಥಾನ ಬಾರಿ ಶೋಕ್ ಜೋಜನು. ಮುಲ್ಪ ದೈವದ ಸನ್ನಿಧಾನ ಎಲ್ಲ ಉಂಡು. ವರ್ಷ ಪ್ರತಿ ನೇಮ ಪೂರ ಆಪುಂಡು ಮುಲ್ಪ. ದಾದ ಬಂಡ ಎಂಕುಲಿತ ವಿಡಿಯೋ ಇಡೀ ಮುಗಿತೊಂದಿಲ್ಲ. ಇದು ಪುರಾತನವಾಯಿನಂಚಿನ ಗುಹೆ. ಮುಲ್ಪ ಉಲೈಡ್ ಜಾಬಾಲಿ ಮಹರ್ಷಿ ತಪಸ್ಸು ಕುಲ್ದಿನ ಜಾಗಲ ಉಂದೆ. ಅಂಚನೆ ಮುಲ್ಪ ದಾದ ಬಂಡ ಮುಲ್ಪ ಒಂಜಿ ಗುಹೆ, ಮುಲ್ತುರ್ದು ಕಟೀಲಿಗೆ ಒಂಜಿ ಗುಹೆ ಪೋತುಂಡು. ಆ ಕಟೀಲ್ದ ದೇವಿ ದುಮ್ಮಿದ ರೂಪೋಡು ಪೋದು ಅಲ್ಪ ಬಂಡೆ ಕಲ್ಲದ ಪುಡದು ವಿದಯ ಬೈದಿನ ಪನ್ಪಿನ ಒಂಜಿ ಪುರಾಣಡ್ ಉಂಡು. ಅಂಚನೆ ಕುಳಂಜಿ ಗುಹೆ ಉಂಡು. ಅವು ಸೀದಾ ಹಿಮಾಲಯಕ್ಕೆ ಪೋಪುಂಡು ಪನ್ಪಿನ ಒಂಜಿ ಪನ್ಪೆರ್. ಸ್ವಲ್ಪ ಅಂಚಿ ಐಕ್ ಪಾಯರ್ ಇಜ್ಜಿ, ಎಂಟ್ರಿ ಇಜ್ಜಿ. ಆಯ್ನ ಸದ್ಯ ಕ್ಲೋಸ್ ಮಾಡಿದೆ. ಬೊಕ್ಕೊಂದಾದ ಬಂಡ ಅಲ್ಪ ಕುಡಂಜಿ ವಿಶೇಷ ಉಂಡು. ಅವು ಇರ್ ನಿಕ್ಲೆಗ್ ಕೆಲವರಿಗೆ ಗೊತ್ತಾವ್ಜಿ, ಕರೆಕ್ಟ್ ಅಬ್ಸರ್ವ್ ಮಾಡ್ತಾಡ. ಗುಹೆತ ಉಲಾಯ್ಡ್ ಒಂಜಿ ಐನ್ ಜಿಡೆತ ಉಚ್ಚು. ನಾಗನ. ಒಂಚ ಜಿಡೆ ಕುಲ್ದಿಲ್ಲ, ಒಂಜಿ ನಾಗನ ಒಂಜಿ ಅಚ್ಚಿ ಉಂಡು. ಆಯ್ತು, ದುಂಬುದ ಕಾಳು ಕುಲ್ದಿನ ಒಂಜಿ ಅಚ್ಚಿ. ನಮಕ್ ತೋಜ ಅಂದನ. ಅವು ಕರೆಕ್ಟ್ ಅಬ್ಸರ್ವ್ ಮಾಡ್ಕೊಡ. ಆರು ಬೊಲ್ಪ ಬಾತು ತೂಪಂಡ ಗೊತ್ತಾಗುಂಡು. ಎಂಕುಲು ಎಂಕುಲು ಎಂಕ್ಲೆ ತೂಪಾಯರು. ಅವು ಶೋಕ್ ಇಂಚ ಅಚ್ಚಿ ಗೊತ್ತಾವರೆ ಕುಲ್ದಿನ ಐಟುಂಡು. ಬೊಕ್ಕೊಂದಾದ ಮಣ್ಣ ಮುಲ್ತ ಮಣ್ಣು, ಮುಲ್ತ ಮಣ್ಣು ಅವು ಭಾರಿ ಅಡ್ಡೆ ಚರ್ಮ ರೋಗಲೆಗ್. ರೋಗ ಮಾತ್ರ ಬಾರಿ. ದಾಲ ಒಂದಿತ್ತನಲ್ಲ ಐಟ್ ವಾಸಿ. ಅವೇನ್ ಪಾಡ್ದು ಮೇಕ್ ಪಾಡ್ದು ಮೇರೆ ಬಲ್ಲಿ. ನಿಕುಲ್ಲ ಬಲ್ಲೆವರ ಅಂತ ಪ್ಲೇಸ್ ಬಂಡ ಬಾರಿ ಶೋಕ್ ಉಂಟು. ನಿಕ್ಲೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಪುಂಡು. ಅಂಚನೆ ಭಕ್ತಿಡ್ ಬಲ್ಲೆ. ಭಕ್ತಿ ಬತ್ತಿನಕ್ಲೆಗ್ ನಂಬಿಕೆ ಏಪತ್ತುಂಡಲ್ಲ ಇಷ್ಟ ಸಿದ್ಧಿ ಆಪುಂಡು. ಅಂಚೆ ಇಡೀ ಎಂಕಲ್ನ ವಿಡಿಯೋ ಮುಗಿತೊಂದಿಲ್ಲ. ಎಂಕಲ್ನ ವಿಡಿಯೋ ಲೈಕ್ ಆದಿತ್ತು ಅಂಡ ಲೈಕ್ ಮಾಡ್ತಾರೆ, ಶೇರ್ ಮಾಡ್ತಾರೆ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಅಂಚನೆ ಬೆಲ್ ಬಟನ್ ಒತ್ತಲೆ. ಬರ್ಪ, ಬಾಯ್.